ಫ್ರೆಂಡ್ಸ್ ನಮಸ್ಕಾರ ಮಾತರಿಗ್ಲ ಇನಿ ಯಾನ್ ಪಾಸ್ತಾದ ರೆಸಿಪಿ ಶೇರ್ ಮಲ್ಪರೊಲ್ಲೆ ಮಸ್ತ್ ಸಿಂಪಲ್ ಆಪಿನ ಒಂದು ರೆಸಿಪಿ ಹಾಫ್ ಎನ್ ಅವರ್ ಪಾಸ್ತಾ ರೆಡಿ ಹಾಕೊಂಡು ವೆಜಿಟೇಬಲ್ಸ್ ನಿಕಲ ಚಾಯ್ಸ್ ದ ಪಾಡೋಲಿ ಬೋಡ್ಡ ಚಿಕನ್ ಲ ಪಾಡೋಲಿ ನೆಕ್ ಇಷ್ಟ ಆಂಡ ವಿಡಿಯೋ ಡೆಫಿನೆಟ್ಲಿ ಒಂಜಿ ಲೈಕ್ ಕೊರ್ಲೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಹೆಚ್ಚ ಪಾತರಂದೆ ನಮ್ಮ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. वो इंग्रेडिएंट्स बोर्ड ये तो क्वांटिटी बोर्ड यानो पूरा डिस्क्रिप्शन बॉक्स बरपे निकुल खंडित अल्तदे ಚೆಕ್ ಮಲ್ಪುಲೆ. ಪಾಸ್ತಾ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಮಲ್ಪರೆ ಪಾಸ್ತಾ ಸ್ಟಾರ್ಟ್ ಮಲ್ಪರೆ ನಮ್ಮ ಒಂಜಿ ಮಲ್ಲ ತೋಪುಗು ನಮ್ಮ ನೀರಿಗೆ ಒಂತೆ ಉಪ್ಪುಲ ಒಂತೆ ಆಯಿಲ್ ಪಾಡ್ದು ನೀರು ಬಾಯ್ಲ್ ಮಲ್ಪುಲೆ ಲೈಕ್ ನೀರು ಕೊದ್ದಿ ಬೊಕ್ಕನೆ ಮಾತ್ರ ಪಾಸ್ತಾ ಪಾಡ್ಲೆ ಲೈಕ್ ಬಾಯ್ಲ್ ಬತ್ತಿ ಬೊಕ್ಕ ನಮ್ಮ ಪಾಸ್ತಾ ಇತ್ತೆ ಪಾಡೊಂದುಲ್ಲ ಯಾನ್ 5 ಕಪ್ಪದ ಮೆಜರ್ಮೆಂಟನ್ನು ಪಾಸ್ತಾದ ಯಾನ್ ಲಾರ್ಜ್ ಕ್ವಾಂಟಿಟಿ ಮಲ್ತೊಂದುಲ್ಲೆ ನಿಕುಲು ಅಂಚೆನೆ ಕ್ವಾಂಟಿಟಿ ಹಾಫ್ ಮಲ್ಪೊಲಿ ಬೊಕ್ಕದ ಪೂರ ಇಂಗ್ರೀಡಿಯೆಂಟ್ಸ್ಲ ಅಂಚೆನೆ ಹಾಫ್ ಮಲ್ತು ಪಾಡೋಲಿ ಲಾಯ್ಕ್ ಸ್ಟರ್ ಮಲ್ತೊಂದು ಉಪ್ಪೋಡು ಪಾಸ್ತಾನು ಒಂದು ಮೆಜರ್ಮೆಂಟದ ಪಾಸ್ತಾಯನ್ನು 10 ಪ್ಲೇಟ್ಸ್ ಮುಟ ಹಾಕೊಂಡು ಪಾಸ್ತಾನ ಕಂಟಿನ್ಯೂಸ್ಲಿ ನಮ್ಮ ಸ್ಟರ್ ಮಲ್ತೊಂದು ಉಪ್ಪೋಡು ಅವು ಇಜಿನ ತಿರ್ತು ಅಡಿ ಬತ್ತುಂಡು ಬೊಕ್ಕ ನಮ್ಮ ಪಾಸ್ತಾ ಪೂರ ಪ್ಯಾಕೆಟೆಡ್ ಬರೆದು ಉಪ್ಪು ಪಾಸ್ತಾಗೆ 8 ಮಿನಿಟ್ ನಮ್ಮ ಬಾಯ್ಲ್ ಮಲ್ಪೋಡು ಬೊಕ್ಕ ನಮ್ಮ ಪಾಸ್ತಾ ಆಯ್ ಬೊಕ್ಕ ನಮ್ಮ ಅವೇನು ಜಾದಿಕ ಅರ್ಪುಗ ಆಯ್ತಾ ನೀರನ್ನು ಬಟ್ ಅವು ನೀರು ನಮ್ಮ ಅರ್ಪು ಅವು ನೀರು ನಮ್ಮ ಸೇವ್ ಮಲ್ತದ್ದು ಎರಡು ಸೇವ್ ಮಲ್ತಿ ಬೊಕ್ಕ ಕೂಡ ಪಾಸ್ತಾನ ನಮ್ಮ ನೀರು ಲಾಯ್ಕ್ ದೆಕ್ಕುವ ಅವು ದಾಯಕ್ ಪಂಡ ಇಜಿನತೆ ಪಾಸ್ತಾ ಒಂತೆ ಸ್ಟಿಕ್ಕಿ ಹಾಕೊಂಡು ಐಕೋಸ್ಕರ ನಮ್ಮ ಪಾಸ್ತಾನು ರಿನ್ಸ್ ಮಲ್ತನ ದೆಕ್ಕಂಡ ಪ್ಲೇನ್ ವಾಟರ್ಡ್ ಅವು ಆತು ಸ್ಟಿಕ್ಕಿ ಉಪ್ಪುಜ್ ಬಟ್ ಅವಳ ನಿಕಲ ಚಾಯ್ಸ್ ನಿಕಲೆ ಮಲ್ಪರೆ ಇಜ್ಜಿಡ ಅವಳ ನಿಕಲು ಸ್ಟೆಪ್ ಸ್ಕಿಪ್ ಮಲ್ಪ ನಾ ವೆಜಿಟೇಬಲ್ಸ್ ಒಂಚೂರು ಕಟ್ ಮಲ್ತದೆ ರೆಡಿ ಮಲ್ತದೆ ಇಲ್ಲೇ ಪೂರ ಒಂದು ಪೂರ ಫ್ರೆಂಡ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ ಅಲ್ಲಿ ನಿಕಲು ಚೆಕ್ ಮಲ್ಪೊಲಿ. ನಾನು ಆಯ್ತಾ ಮಸಾಲ ಸ್ಟಾರ್ಟ್ ಮಲ್ಪುಗ ಮಸಾಲಾಗ ನಮ್ಮ ಮಲ್ಲ ಕಡಾಯಿ ದಿತ್ತೊಂದು ಐಕು ಆಯಿಲ್ ಪಾಡ್ಗ ಆಯಿಲ್ ಲಾಯ್ಕ್ ಬೆಚ್ಚ ಆಯ್ಬೊಕ್ಕ ಐಕ್ ನಮ್ಮ ನೀರುಳ್ಳಿ ಪಾಡುವ ಇತ್ತೆ ನೀರುಳ್ಳಿ ಮಸ್ತ್ ಬ್ರೌನ್ ಆರಾಗತ್ತೆ ಹೆಜ್ಜಿ ಒಂತೆ ಲೈಟ್ ಬ್ರೌನ್ ಆಂಡ ಸೈ ಐಟ್ ಬೊಕ್ಕ ನಮ್ಮ ಬೆಳ್ಳುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಪಾಡ್ದು ಒಂದು 30 ಸೆಕೆಂಡ್ ನಮ್ಮ ಅವೇನು ಮೋಪುಗ ಸ್ಟರ್ ಮಲ್ಪುಗ ಐಟ್ ಬೊಕ್ಕ ನಮ್ಮ ಗ್ರೀನ್ ಚಿಲ್ಲಿ ಪಾಡ್ದಲ್ಲ ಒಂಜಿ 10 ಸೆಕೆಂಡ್ ಆತೆ ಸ್ಟರ್ ಮಲ್ತದ ನಮ್ಮ ಟೊಮ್ಯಾಟೊ ಪಾಡ್ಗ ಟೊಮೆಟೊ ಫ್ರೆಂಡ್ಸ್ ಲಾಯ್ಕ್ ಕುಕ್ ಆವಡು ಮ್ಯಾಶ್ ಆವಡು ಐಕ್ ಹತ್ರ ಯಾನು ಒಂತೆ ಉಪ್ಪುಲ ಪಾಡೊಂದುಲ್ಲ ಲೈಕ್ ಮ್ಯಾಶ್ ಆದ ನಮ್ಮ ಐಕ್ ಕವರ್ ಮಲ್ತದು ಲೈಕ್ ಮ್ಯಾಶ್ ಮಲ್ಪೋಡು ಟೊಮೆಟೊನು ಟೊಮೆಟೊ ಮ್ಯಾಶ್ ಆಯ್ ಬೊಕ್ಕ ನಮ್ಮ ಐಕ್ ನಮಕ್ ಓ ಬೋರ್ಡ್ ವೆಜಿಟೇಬಲ್ಸ್ ಪಾಡ್ಗ ಏನಾಡತ್ತೆ ಇಲ್ಲಾಡು ಕ್ಯಾರೆಟ್ ಇತ್ತು ಅಂಚ ಏನು ಕ್ಯಾರೆಟ್ ಪಾಡೊಂದುಲ್ಲ ಕ್ಯಾರೆಟ್ ಪಾಡೋಲಿ ಬ್ರೊಕೋಲಿ ಪಾಡೋಲಿ ನಿಕಲಿಗೆ वो ವೆಜಿಟೇಬಲ್ಸ್ ಅವೈಲೇಬಲ್ ಉಂಡು ಆ ವೆಜಿಟೇಬಲ್ಸ್ ಪಾಡೋಲಿ ವಟನಲ ಪಾಡೋಲಿ ಕ್ಯಾಬೇಜ್ ಪಾಡ್ವೇರು ಅಂಚ ನಿಕಲ ಚಾಯ್ಸ್ ನಿಕಲಿಗೆ वो ವೆಜಿಟೇಬಲ್ಸ್ ಲೈಕ್ ಹಾಕೊಂಡು ವೆಜಿಟೇಬಲ್ಸ್ ನಿಕಲೊಂದು ಇತ್ತೆ ಒಂದು ಸ್ಟೇಜಿಗೆ ಪಾಡೋಲಿ ಐಟ್ ಬೊಕ್ಕ ಒಂದು ಲೈಕ್ ಮಿಕ್ಸ್ ಮಲ್ತದ ಐ ಬೊಕ್ಕ ನಮ್ಮ ರೆಡ್ ಚಿಲ್ಲಿ ಪೌಡರ್ ಪಾಡ್ಗ ರೆಡ್ ಚಿಲ್ಲಿ ಪೌಡರ್ ಪಾಡ್ದು ಒಂದು 30 ಸೆಕೆಂಡ್ ಸ್ಟರ್ ಮಲ್ಪುಗ ಲಾಯ್ಕಡು ಐಟ್ ಬೊಕ್ಕ ನಮ್ಮ ಐಕ್ ಕಾರ್ನ್ ಪಾಡ್ಗ ಒಂದು ಫ್ರೆಂಡ್ಸ್ ಯಾನ್ ಪ್ಯಾಕೆಟ್ದ ಕಾರ್ನ್ಸ್ ನಮಕ್ ಫ್ರೀಸ್ ಆಯ್ನ ತಿಕ್ಕುಂದು ಅವು ಕಾರ್ನ್ ಯಾನ್ ಪಾಡೊಂದುಲ್ಲ ನಿಕ್ ಹೆಚ್ಚ ಕೊಡ್ತದಲ್ಲ ಕುಕ್ಕರ್ ಅಗತ್ಯ ಹೆಚ್ಚು ಐಕತ್ರ ಯಾನ್ ಒಂದು ಸ್ಟೇಜ್ ಹಿಡಿತೆ ಪಾಡೊಂದುಲ್ಲ ಅವೇನು ಲೈಕ್ ಮಿಕ್ಸ್ ಮಲ್ತಿ ಬೊಕ್ಕ ನಮ್ಮ ಮ್ಯಾಗಿ ಮಸಾಲ ಮ್ಯಾಜಿಕ್ ಒಂದು ಪ್ಯಾಕೆಟ್ ರೆಡಿಮೇಡ್ ತಿಕ್ಕೊಂಡು ಮಾರ್ಕೆಟೆಡ್ ಒಂದಿತ್ತ ಪಾಡೊಂದುಲ್ಲ
ಒಂದು ಇಜ್ಜಿಡ ನಿಕುಲು ಗರಂ ಮಸಾಲಾಲ ಪಾಡೋಲಿ ಇಜಿನ ಗೋಲ ಇಂಚ ಫ್ಲೇವರ್ಡ್ ಕಿಚನ್ ಕಿಂಗ್ ಮಸಾಲ ತಿಕ್ಕೊಂಡು ಅವಲ ಪಾಡೋಲಿ ಪಂಡ ಯಾನ್ ನಿಕಲಿ ಹೈಲಿ ರಿಕಮೆಂಡ್ ಮಲ್ಪೆ ಒಂದು ಮ್ಯಾಗಿ ಮಸಾಲ ಮ್ಯಾಜಿಕ್ ಪಾಡ್ಲೆ ಐತ ಟೇಸ್ಟೇ ಚೇಂಜ್ ಆಪು ನಿಕಲ ಪಾಸ್ತಾದ ಬೊಕ್ಕಲ್ ಫ್ಲೇಮ್ ಸ್ಲೋ ಮಲ್ತದ ಲೈಕ್ ಮಿಕ್ಸ್ ಮಲ್ತಿದ್ ಆಯ್ ಬೊಕ್ಕ ನಮ್ಮ ಇತ್ತೆ ನಮ್ಮ ಬಾಯ್ಲ್ ಮಲ್ದಿನ ಮ್ಯಾಕರೋನಿ ಪಾಸ್ತಾ ಉಂಡು ಅವು ನಮ್ಮ ಪಾಡುವ ಅವು ಮಿಕ್ಸ್ ಮಲ್ತದ ಆಯ್ಬೊಕ್ಕ ನಮ್ಮ ಐತವು ನೀರುಂಡು ರೆಡ್ ಕಪ್ ಮುಟ್ಟಯ ನೀರು ಸೈಡ್ ಇದಿತ್ತ ಆಯ್ತಾ ಬಾಯ್ಲ್ ಮಲ್ದಿನ ಪಾಸ್ತಾ ಇಟ್ಟು ಅವು ಇತ್ತ ನಮ್ಮ ಪಾಡ್ದು ಲಾಯ್ಕ್ ಅವಿನ ಮಿಕ್ಸ್ ಮಲ್ಪುಗ ಪಾಸ್ತಾ ಸ್ಲೋ ಹ್ಯಾಂಡ್ ಡೇಪಲ ಮಿಕ್ಸ್ ಮಲ್ಪೋಡು ಇಚಿಂದ ಅವು ಬ್ರೇಕ್ ಆರೆ ಚಾನ್ಸಸ್ ಉಂಡು ಅದಕ್ಕೆ ಪೊರ್ಲು ತೋಜುಜಿ ಆಯ್ಕದ ಸ್ಲೋ ಹ್ಯಾಂಡ್ ನಮ್ಮ ಪಾಸ್ತಾ ಮಿಕ್ಸ್ ಮಲ್ಪೋಡು ಲಾಯ್ಕ್ ಐಪು ಮಸಾಲ ಕೋಟ್ ಆಡು ಐಟ್ ಬೊಕ್ಕ ಐಕ್ ನಮ್ಮ ಒಂದು ಸ್ಟೇಜ್ ಹಿಡಿಯಾನಿತ್ತ ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲ ಇಂಕಲಿ ಕ್ಯಾಪ್ಸಿಕಮ್ ಮತ್ತು ಒಂದೇ ಕ್ರಂಚಿ ಬೋರ್ಡ್ ಅಂಚಾದ್ಯಾನ್ ಇತ್ತ ಪಾಡೊಂದುಲ್ಲ ನಿಕಲಿ ಕ್ಯಾಪ್ಸಿಕಮ್ ಲಾಯ್ಕ್ ಕುಕ್ ಆಡ್ಬೋಟ ನಿಕುಲು ಕ್ಯಾಪ್ಸಿಕಮ್ ಕ್ಯಾರೆಟ್ ದೊಟ್ಟುಗ್ಲ ಇಜ್ನ ಕಾರ್ನ್ ದೊಟ್ಟುಗ್ಲ ಪಾಡೊಲಿ ಐಟ್ ಬೊಕ್ಕ ನಮ್ಮ ಐಕ್ ಹರ್ಬ್ಸ್ ಪಾಡ್ಗ ಹರ್ಬ್ಸ್ ಇಂದಲ ಹೆಚ್ಚ ಕುಕ್ ಮಲ್ಪರ ಅಗತ್ಯ ಉಪ್ಪುಜಿ ಅವಳು ಒಂದು 30 ಸೆಕೆಂಡ್ ಪಾಡ್ದು ಲೈಕ್ ಸ್ಟರ್ ಮಲ್ಪುಲೆ ಬೊಕ್ಕ ಫೈನಲಿ ನಮ್ಮ ನಿಕ್ಕಿತ್ತೆ ಚೀಸ್ ಪಾಡೊಂದುಲ್ಲ ಚೀಸ್ ನಿಕಲ ಖುಷಿ ನಿಕಲ ಎತ್ತು ಬೋಡಾತ್ ಪಾಡೋಲಿ ಟೇಸ್ಟ್ ಐಟ್ ಎನ್ಹ್ಯಾನ್ಸೇ ಆಪುಂಡು ಪಾಸ್ತಾದ ಬೊಕ್ಕ 2 ಕಪ್ ಚೀಸ್ ಪಾಡಿದೆ ಫ್ರೆಂಡ್ಸ್ ಪಾಸ್ತಾ ರೆಡಿ ಆ್ಯಂಡ್ ಸರ್ವ್ ಮಲ್ಪರೆ ಪಾಸ್ತಾ ಸರ್ವ್ ಮಲ್ಪರೆ ಒಂಜಿ ಪ್ಲೇಟೆಡ್ ಪಾಸ್ತಾ ಪಾಡ್ದು ಐಕ್ ಮಿತ್ ಹರ್ಬ್ಸ್ ಪಾಡ್ಲೆ ಬೊಕ್ಕ ಗ್ರೇಟೆಡ್ ಚೀಸ್ ಪಾಡ್ದು ಸರ್ವ್ ಮಲ್ಪುಲೆ ನಿಕ್ ಫ್ರೆಂಡ್ಸ್ ನಿಕಲಿಗೆ ಬೋಡ್ಡ ನಮ್ಮ ಒಂದು ಬೇಸಿಲ್ ಲೀವ್ಸ್ ತಿಕ್ಕೊಂಡು ಅವಲ ಪಾಡೋಲಿ ಧನಿಯಾ ತಪ್ಪುಲ ಪಾಡೋಲಿ ಫ್ರೆಂಡ್ಸ್ ಪಾಸ್ತಾ ರೆಡಿ ಆ್ಯಂಡ್ ಸರ್ವ್ ಮಲ್ಪರೆ ನಿಕುಲ ಒಂದು ಮಲ್ತದ ತೂಲೆ ಮಸ್ತ್ ಟೇಸ್ಟಿ ಆಪಿನ ಒಂದು ರೆಸಿಪಿ ಫ್ರೆಂಡ್ಸ್ ಪನ್ಪೇರು ಪಾಸ್ತಾ ಹೆಲ್ದಿ ಅತ್ತಂದು ಪಂಡ ಓಲ ವಸ್ತು ನಮ್ಮ ಲಿಮಿಟೆಡ್ ತಿನ್ನೋಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ಆಯ್ತು ನಿಕಲ್ ನಾವು ಚಾಯ್ಸ್ ದ ವೆಜಿಟೇಬಲ್ಸ್ ಪಾಡ್ಲಿ ಚಿಕನ್ ಯೂಸ್ ಮಲ್ಪರೆತ್ತನ ಮಲ್ಪೊಲಿ ನೆಟ್ಟು ಚಿಕನ್ ಯೂಸ್ ಮಲ್ಪರೆತ್ತನ ನಿಕುಲು ಚಿಕನ್ ಸುರು ಗ್ರಿಲ್ ಮಲ್ತದ ಬೊಕ್ಕ ಲಾಸ್ಟ್ಗೂ ಪೂರ ಚೀಸ್ ಪಾಡ್ನಾಗ ನಮ್ಮ ಚಿಕನ್ ನಿಕ್ಕು ಪಾಡೋಲಿ ಬೊಕ್ಕ ಕಮ್ಮಿ ಆಯಿಲ್ ಯೂಸ್ ಮಲ್ಪುಲೆ ಹೆಚ್ಚ ಮಸಾಲ ಪಾಡೋಚಿ ಬೊಕ್ಕ ಐತೆ ಮಾರ್ಕೆಟೆಡ್ ಹೋಲ್ ಗ್ರೇನ್ ಪಾಸ್ತಾ ಪಂಡದ್ಲ ತಿಕ್ಕೊಂಡು ಅವಳ ಯೂಸ್ ಮಲ್ಪೊಲಿ ಬೊಕ್ಕ ನಮ್ಮನ ಮಿತ್ತುಪ್ಪು ನಮ್ಮ ಪಾಸ್ತಾ ಇಂಚ ಒಂಜಿ ಬ್ಯಾಲೆನ್ಸ್ಡ್ ಹೆಲ್ದಿ ಮೀಲ್ ಪಂಡದು ನಮ್ಮ ಸರ್ವ್ ಮಲ್ಪುವ ಕನ್ವರ್ಟ್ ಮಲ್ಪುವ ಅಂಚ ಒಂದು ಎನ್ನ ಪಾಸ್ತಾದ ರೆಸಿಪಿ ಫ್ರೆಂಡ್ಸ್ ಎನ್ನ ವಿಡಿಯೋ ಮೂಲೆ ಆ್ಯಂಡ್ ಎಂಡ್ ಮಲ್ಪುವೆ ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಲ್ಪುವರ್ ವಿಡಿಯೋ ಇಷ್ಟ ಆಂಡ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೂಡ್ಚಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್